ಹಾಯ್ ಮಾತೆರೆಗ್ಲ ನಮಸ್ತೆ ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಮಸ್ತ್ ಸಮಯ ಉಂಡು ವೀಡಿಯೋ ಪಾಡಂದೆ ದಾಯಗೊಂದು ಪನ್ಪೆ ಒಂದು ಚೌತಿ ದಾನಿದ ದುಮ್ಮುದ ದಿನ ಕುರಾಲ್ ಕೋರೊಂದಿತ್ತೀರು ನಮ್ಮ ಉರುವಾಡು ಅಂಚ ಆಡೆ ಪತಂಬರ ಪೋದಿತ್ತೆ ಅಂಚನೆ ಸಾರ್ದುಲ ವೇಷ ಜೋಕುಲೆ ಒಂಜಿ ವೇಷ ಪಾಡ್ದು ಬರೋಂತೇರು ಒಂದು ಪೂರ ಒಂಜಿ ಭಯಂಕರ ಒಂಜಿ ಮೆಮೊರಿ ದುಂಬು ಪೂರ ವೇಷ ಪೂರ ಬನ್ನ ನಮ್ಮ ಪೋಡಿಯೊಂದಿತ್ತ ಮಸ್ತ್ ಖುಷಿ ಆಪುಂಡು ತೂನಗ ಅಂಚನೆ ಕುರಾಲ್ ಪೂರ ಕಂತದು ದುಮ್ದಾನಿ ಕಂತಿತ್ತ ಕುರಾಲ್ ಮನದಾನಿಗ್ ಕಾಂಡೆ ಪೂಜೆ ಪೂರ ಮಂತದು ಕುರಾಲ್ ಪೂರ ಕಟ್ಟದು ದೇವರಿಗೆ ಒಂಜಿ ದೀಪ ದೀದು ಬೊಕ್ಕ ಒಂಚೂರು ಫಲವಸ್ತು ಬೊಕ್ಕ ಗಣಪತಿ ದೇವರಿಗೆ ಕದಿಕೆ ಪಂಡ ಮಸ್ತ್ ಇಷ್ಟ ಅಂಚ ಅದು ಕದಿಕೆಲ ಕಂತಿತ್ತೆ ಬೊಕ್ಕ ಒಂಜಿ ಇಲ್ಲೆ ಮಟ್ಟದ ಪೂಜೆ ಮಸ್ತ್ ಮಲ್ಲ ಮಟ್ಟದ ಜೈಡ್ ಬೊಕ್ಕ ಬಾಲೆದೊಂಜಿ ಫೋಟೋಶೂಟ್ಲ ಮನ್ಪೆರ ಇತ್ತನು ಅಲ್ಲಿಗೆ ಬರ್ತಿ 7 ತಿಂಗೋಲ ಇತ್ತನು ಚೌತಿದ ದಿನ ಅಂಚ ಅದು ಗಣಪತಿನ ಒಂಜಿ ಇಲ್ಲೆ ಒಂಜಿ ಪ್ರಯತ್ನ ಮನ್ಪುರ ಅಂಚಿನ ಇಂಚಾತ ಪಲ್ಲೆ ಅವು ಒಂಜಿ ಅರಿಟೆ ಗಣಪತಿನ ಒಂಜಿ ಚಿತ್ರ ಮಂತಿನಿ ಇಲ್ಲೇ ಮಾಡಿಟ್ಟು ಸಿಂಪಲ್ ಇಂಚ ಫೋಟೋಶೂಟ್ ಪೂರ ಬಾರಿ ಪೂರ್ಲ ಅಂಚನೆ ಇಂಕ ಒಂಜಿ ಚಿಕ್ಕಮಂಗ್ಳೂರ್ದ ಅಂಚಿ ಪ್ರೋಗ್ರಾಮ್ಗಳ ಪೋರಂಡು ಪೋದು ಬರ್ತಾರೆ ಇನಿ ಆನ್ ಟೈಮ್ಗೆ ಬೈದೇರು ಶಿವನ್ನೇ ಇನಿ ಯಾನು ಚೂರು ಲೇಟ್ 2 ಗಂಟೆ ವೆರಿ ಗುಡ್ ಕರೆಕ್ಟ್ ಆನ್ ಟೈಮ್ಗೆ ಬೈದೇರು 2 ಸರ್ತಿ ಒನಸ್ ಮಂತೇರಿಗೆ ಅವು ನಲ್ಲ ಖುಷಿ ಆಂಡು ದಯವಂಡ ದೂರ ಪೋಯಾರಂಡು ಬಂಜಿ ಗಟ್ಟಿ ಪೋಡಿ ಅಪಲ ಎಸ್ ಪಿದಾದ್ ಕದ ಇಕಲು ಇತ್ತ ಅಲಂಗಾರ ಪೂರ ಕರಿದು ಪೋಂದುಲ್ಲ ಬೆದ್ರ ಪೂರ ಕರಿದಿತ್ತು ಬೆಳುವೈ ಕೈತಲ ಆವೊಂದುಲ್ಲ ಸ್ವಲ್ಪ ಚೂರು ರೋಡು ಒಂಚೂರು ಆತು ಕೆಲವು ಕಡೆ ಕರೆಕ್ಟ್ ಇಜ್ಜಾಂಡು ಬೊಕ್ಕ ಪೂರ ತೊಂದರೆ ಇಜ್ಜಿ ದಯ ಬಣ್ಣದಾಂಡ ಅಲ್ಪ ರೋಡ್ ಪೂರ ಶಾರ್ಟ್ ಕಟ್ ಮಂತೊಂದುಲ್ಲೇರು ನಮ್ಮ ಎಡಪದವ್ರದ್ದು ಚೂರು ಎದುರು ಬಣ್ಣ ಬಾರಿ ಶೋಕ ಒಂದುಂಡು ಸ್ವಲ್ಪ ಬೆಳುವದಲ್ಲ ರೋಡ್ ಬಾರಿ ಪೊರ್ಲಾತನು ಒಂಜಿ ಅಂಡರ್ ಪಾಸ್ ಆಂಡ ಬೊಕ್ಕ ಫುಲ್ ಹೈವೇನೆ ಅಂಚದು ನನ್ನ ಒಂಜಿ ರಡ್ಡು ಅರೆ ಗಂಟೆದುಲೆ ನಮ್ಮ ಎತ್ತುವ ಜಾಸ್ತಿ ದೂರದಲ್ಲಿ ಹೆಚ್ಚಿ ಪೂರ ರೋಡ್ ಕಂಪ್ಲೀಟ್ ಆಗ್ಬೇಕಂತೂ ಐಡ್ಲ ಬೇಗ ಎತ್ತೊಲಿ ಶಿವಣ್ಣನ ಡ್ರೈವಿಂಗ್ ಗುಲ್ಲ ಬೆಳುವಾಯ್ದ ಹೈವೇ ರೋಡ್ ಸ್ಟ್ರೈಟ್ ರೋಡ್ ಮೇರು ಓಮಿನಿ ಹ್ಯಾಂಡ್ ಬ್ರೇಕ್ ದೆಪ್ಪ ಅಂದೆ ಆಪುಡ ಒಂದೊಂದು ಅರ್ಧ ಗಂಟೆ ಎಂಚಿ ಗಿಯರ್ ಪಾಡೇರು ಪೋಪೇರು ಬಂದು ಬರೋದುಂಡು ಆರು ಬಂಡ ಅರ್ಧ ಓಮಿನಿ ಇಪ್ಪುನು ಅಂಚ ಇನಿ ಪಂಡ ನಮಕ್ ಪಿರ ಬನ್ನಗ ಹಾಸನ ಪುರ ಹೋದು ಬರ್ರೆಂಡು ಅಂಚ ಮೆರೆಗ್ಲ ಡ್ರೈವಿಂಗ್ ಗೊತ್ತಿತ್ತಿನ ಹಿಡ್ದ ಹತ್ರ ಎಂಕ್ ಪಂಡ ನೈಟ್ ಡ್ರೈವಿಂಗ್ ಒರಿಯ ಕಷ್ಟ ಆಪಣ ಅಂಚ ಮೇರ್ಲ ಚೂರು ಪಟ್ಟದ ಬಿಡ್ನ ಸುಲಭ ಆಪಣ ಅಂಚ ರಾತ್ರಿ ಬಿಟ್ಟು ನೀರು ತುಂಬು ಪಗೇಳು ಒಂಚೂರು ಇಂಚಾಪಣ ತೂಕ ಅಂದು ಅರೇನು ಕುಲ್ಲಾಯಿನಿ ಚೂರು ಪೆರ್ಚಿ ಕಟ್ಟ ಒಂದುಲ್ಲೇರು ತೂಕ ದಾದಾಪಣ ಒಂದು ತೂಕ ಒಂದು ಎದುರು ಹೋಪನದು ಅಜ್ಜಿ ದೇವರೇ ಸ್ವಾಮಿ ದೇವರೇ ಹೊರಗಜ್ಜ ಎಸ್ ಪೈ ಮೇರೆ ಸೇಮದ ಮನೆ ತಿರ್ಗಾ ಒಂದಿಲ್ಲೇರಿ ಅವು ಬಣ್ಣ ಓಮಿನಿದ ಪವರ್ ಸ್ಟೇರಿಂಗ್ ಹತ್ತದ ಅಂಚಾದ ಚೂರು ಮುಷ್ಕಿಲ ಒಂದುಂಡರೆ ಎಸ್ ಇದ್ರ ನಿಜ ಅಲ್ಲ ಓಮಿನ್ ಉಂಡ ಗಾಡಿ ಎದುರು ಒಂದಿಜ್ಜಾರೆ ಮತ್ತೆ ಶೃಂಗೇರಿ ಕೈತಲ ನೆಟ್ಟು ತುಂಬ ಘಾಟ್ ಸೆಕ್ಷನ್ ಸ್ಟಾರ್ಟ್ ಆನ್ ಬರ್ತದೆ ಸ್ವಲ್ಪ ಬಾರಿ ಶೋಕದ ವ್ಯೂ ಮಿತ್ತಡೆ ಆ ಗುಡ್ಡದ ಮಿತ್ತು ಮೈಂದ್ ಒಂಜಿ ಬಾರಿ ಶೋಕುಡು ಒಂಜಿ ತೋಜುಂಡು ತುಯ್ಯಾರೆ ಅಣ್ಣ ಮುಳುಗುಲ ಹಿಡು ಪುಗ್ಗುಲು ಹಾಕ್ಕೊಂಡು ದೇವಣ್ಣ ಮೇಲೆ ಚೂರು ಗೆಬ್ಬಟ ಒಂದುಲ್ಲೇರು ಅಂಚೆ ಅದು ಚೂರು ಫುಲ್ ನರ್ವಸ್ ಉಲ್ಲೇರ ಇದೊಂದು ಬಾರಿ ಡೇಂಜರ್ ರೋಡು ನಮ್ಮ ಅಲ್ಪ ಈ ಶೃಂಗೇರಿ ಗೋಪುರ ತುಂಬ ಈ ಒಂದು ಘಾಟ್ ಸೆಕ್ಷನ್ ದಯ ಬಂಡ ರೋಡ್ ಶೋಕುಂಡು ಅಣ್ಣ ಮಸ್ತ್ ಸಪುರ ಬಜ್ಜಿ ಸಪುರ ಬಂಡ ಮಲ್ಲ ಗಾಡಿ ಅಣ್ಣ ಒಂಜೇ ಗಾಡಿ ಪಾಸ್ ಆಪುನಾತ್ ಜಾಗ ಹೋಗ್ಕೊನಿ ರೋಡ್ ಎದುರುಡು ಗಾಡಿಲು ಕೆಲವು ಒಯ್ತು ಬರ್ಪ ಮಲ್ಲ ಲಾರಿಲು ಪೂರ ಅಂಚದು ಬಾರಿ ಜಾಗ್ರತೆ ಓಡಾಪು ಸೈಡ್ ಡಾಮರ್ ಇಜ್ಜಿ ಅಣ್ಣ ಜಬ್ಡಾವಲಿ ಜಾಸ್ತಿ ಸೈಡ್ ಹಂಚಿ ಮಾಡೋದನ್ನ ತೋಡು ಅಂಚದು ರಾತ್ರಿ ಇಡೀ ಚೂರು ಜಾಸ್ತಿ ರಿಸ್ಕ್ ಎಂಚ ಗಾಡಿ ಬರ್ತನ ನಮ್ಮ ಸೈಡ್ ಬೋರ್ಡು ಚಾಕ್ ಸೈಡ್ ಒಂದು ವ್ಯೂ ತುಲೆ ಬಾರಿ ಶೋಕದ ವ್ಯೂ ನೀರ್ದಲ್ಲ ಪೋನುಂಡು ಪೋರ್ಸುಡು ಪೋಪೆ ಅಂದು ಭಯಂಕರ ಗುಂಡಿಪ್ಪದೆ ಗುಂಡಿಪ್ಪು ಪಾಕ ಗುಂಡಿಪ್ಪು ಬಾರಿ ಡೇಂಜರ್ ದಯಮಂತದ ಏರ್ಲ ಇಂಚಿ ಬರ ಬತ್ತನ ನೀರು ಗಂಜಿ ಜಪ್ಪೊಚ್ಚಿ ಇಂಚಿನತ್ತು ಓಲ್ಲ ದಯಮಂತದ ನೀರು ಗಂಜಿ ಜಪ್ಪೆರ ಪೋಚಿ ಕಡೆಟ್ ಇನಿ ಪಂಡ ಚೌತಿ ಐನಡ್ದವರ ಮಾತ ಕಡೆಟ್ಲ ಗೌಜಿ ಮಸ್ತ್ ಕಡೆಟ್ ಗಣಪತಿ ಬರ ಕುಲ್ಲಾಯರು ಬೇತೆ ಕಡೆಟ್ ಗಣಪತಿ ಬೇತೆ ದಿನ ಲಕ್ಕೆರಪ್ಪುಂಡು ಗಣಪತಿ ಮೂಲು ಮೆರವಣಿಗೆ ಇನಿ ಉಂಡು ಮೋಸ್ಟ್ಲಿ ಒಂಜೇ ದಿನ ನಾನು ಹೊಗೆಲ್ಡು ಮಸ್ತ್ ಸುಸ್ತುದಾಲ ಆಪುಜಿ ಆಂಡ ಶೋಕ ಆಪುಂಡು ತೂಂದು ಪೋಯಾರೆ ವಾತಾವರಣ ಪೂರ ಇಂಚಾಂಡ್ ಜರ್ನಿ
ನಮ್ಮ ಬಾಳೆಹೊನ್ನೂರು ರೀಚ್ ಆಯ ಬಾಳೆಹೊನ್ನೂರು ರೀಚ್ ಆದ ಮೂಲಂದೆ ಹೋಟೆಲ್ ಪುದರ್ದುಲೆ ತೂನಾಗ ಮಂಡೆ ಚಲಾಪುಂಡು ಬೇಜಾರ್ಲಾಪುಂಡು ದಾಲ ಮನ್ಪುಲಗಿಜ್ಜಿ ಮೂಲು ಬಾಳೆಹೊನ್ನೂರು ಮುಲ್ಪ 12 ಸತಿ ಕಾರ್ಯಕ್ರಮ ಮಂದ ನಮ್ಮ ಮುಲ್ಪ ಇನಿ ಮಾತ್ರ ಮುಲ್ಪತ್ತು ಇನಿ ಇಂಗ್ಲೇ ಮಾಗುಂಡಿ ಮುಲ್ಪಡ್ದು ಒಂಜಿ 20 ನಿಮಿಷ ಸಾದಿಂಡು ಅದೇ ಶಿವಣ್ಣ ನಮ್ಮಂಜ ಪಣಂಜಿ ಚಾ ಪರ್ದು ವರ್ಕ ನಾದಿರ ಬರ್ರೆ ಅಲ್ಲಲ್ಲಿ ಅಂಚ ಮುಲ್ತಿರ್ದು ಒಟ್ಟಿಗೆ ಹೋಗ್ನು ಅಲ್ಲಿ ಮೂಲುಲ್ಲಲ್ಲಿ ಅಲ್ಲಿ ಬರ್ಪುನ ಮುಟ್ಟ ನಮ್ಮಂಜಿ ಚಾ ಪರ್ದರ್ಕ ಇರ್ದಾದನ ಫನ್ ಅಂತಾರೆ ಸಾಂಗ್ ಬಕ್ಕ ಮನ್ಬುಗ ಬೈ ನಮ್ಮ ಲೊಕೇಶನ್ಗೆ ರೀಚ್ ಆಯ ಮುಲ್ಪದ ಪುದರ್ ಹಂತಿ ಬಂದು ಮಾಗುಂಡಿ ನಮಸ್ತೆ ಬ್ರದರ್ ಕರೆಕ್ಟ್ ಆಯ ರೂಟ್ ಎಸ್ ಮೇರೆ ನಮಕ್ ಪ್ರೋಗ್ರಾಮ್ ಕೊಡ್ತೀನಿ ಹೌದಾ ಎಲ್ಲಿ ಇರಬೇಕು ಗಾಡಿ ಸರಿ ನಮ್ಮಾಯ್ತು ಅಂತ ಬರ್ತಾರೆ ಕಾರ್ಯಕ್ರಮ ಶುರು ಆಗ್ಬೋದು ಶುರು ಸಂದೇಶ್ ನೀರ್ಮಾರ್ಗ ಹಾಗೂ ನಾದಿರಪ್ಪನವರು ಈಗಾಗಲೇ ವೇದಿಕೆ ಮೂಲಕ ಸಂದೇಶ್ ನೀರ್ಮಾರ್ಗ ಹಾಗೂ ನಾದಿರಪ್ಪನವರು ಪ್ರೋಗ್ರಾಮ್ ಆತ ಬಾರಿ ಪೊರ್ಲುಡಾಂಡು ಮಾತೆರೆಗಿಲ್ಲ ಮಸ್ತ್ ಖುಷಿಯಾಂಡು ಒಂಜಿ ರೋಡ್ ತುಲೆ ಫುಲ್ ಕಾಡ್ದಲಕೊಂಡು ಒಂಜಿ ಲೈಟ್ ಇಜ್ಜಿ ದಯ ಪಂಡಂದು ಮಸ್ತ್ ಒಂಜಿ ಇಂಟರ್ ಸಿಟಿ ಏರಿಯಾ ಪಂಡ ಉಲಾಯಿ ಮಸ್ತ್ ಅಂಚಾದ್ ರಾತ್ರಿ ಪೂರ ಬಾರಿ ರಿಸ್ಕ್ ಒರಿಯೊರಿಯ ಪೋಪುನ ಪೂರ ಕೆಲವರು 2 ವೀಲರ್ ಪೂರ ಪೋಪೇರು ಪಾಪ ಇಂಚ ಪೋಪೇರು ಅದೇವ್ರೆ ಗೊತ್ತು ಅಂಚಾದ್ ಹೆಡ್ಲೈಟ್ ಆಫ್ ಮಂತನ ದಾಲ ತೋಜ್ಜಿ ಇತ್ತದುಲೆ ಫುಲ್ ಕತ್ತಲೆ ಒಂಜಿ ಲೈಟ್ ಇಜ್ಜಿ ಅಂಚಾದ್ ಬೊಕ ನಾದಿರನ ಹಾಸನಾಗ ಡ್ರಾಪ್ ಮಂತಾರೆ ನಲ್ಪಡ್ದು ಬೆಂಗಳೂರು ಕಡಪುಡಿಯ ಬಸ್ ತಿಕ್ಕಂಡು ಮಾತು ಕಡೆ ಕೆಲವು ನಾಯಿ ಉಪ್ಪುಂಡು ರೋಡು ಕಿಜಿನ ಪೆತ್ತ ಉಪ್ಪುಂಡು ಮುಲ್ಪ ಕುದುರೆ ಉಂಡು ಮಾರೆ ಹಾಸನಾಡು ರೋಡು ಕುದುರೆ ಅವಲ ಈ ಪುಲ್ಯ ಕಾಣೆ 4 ಗಂಟೆಗೆ ಇಂಚ ಶಿವಣ್ಣ ಪುಲ್ಯ ಅನಾಗ ಪುಲ್ಯ ಹಿಡಿದಿಲ್ಲ ಕೋಡೆದ ಪ್ರೋಗ್ರಾಮ್ ಕೋಡೆ ನೈನಿ ಅವು ಕೋಡೆದ ಪ್ರೋಗ್ರಾಮ್ ಆಸಮ್ ಸೂಪರ್ ಎಕ್ಸಲೆಂಟ್ ಆತಂದು Turn right onto National Highway 75. ಶಿರಾಡಿ ಘಾಟ್ ಸ್ವಲ್ಪ ಫುಲ್ ಬಾರಿ ಡೇಂಜರ್ ಫುಲ್ ಗುಡ್ಡ ಪೂರ ಜರಿತಂಡು ಭೂ ಕುಸಿತ ಆತನ ಸ್ವಲ್ಪ ಬೋರ್ಡ್ಲ ಪಾಡ್ತೀರಿ ಬಾರಿ ಜಾಗ್ರತೆ ಇಡ್ಬೋದು ರೋಡ್ಲ ದಾಲ ಫ್ರೇಜರ್ ಹೆಚ್ಚಿ ಫುಲ್ ಒಂದು ಆತನ ರೋಡ್ ಅಲಕ್ಕ ಹೋತನಲ್ಲ ಗಾಡಿ ಶಿವಣ್ಣ ಗಟ್ಟಿ ನಿದ್ರೆ ಘಾಟ್ ಸೆಕ್ಷನ್ ಸಾಧಾರಣ ಬತ್ತೆ ಆಯ್ಜಿ ಫುಲ್ಲು ಬಚ್ಚಿದ್ಲೆತ್ತನು ಪ್ರೋಗ್ರಾಮ್ ಉಂಡ್ಲ ಚೂರು ಬರೀಕ್ ಪಾಡ್ದಡೆಗೆ ಚೂರು ಎತ್ತೀನಿ ಒಂಜಿ 1/4 ಗಂಟೆ 10 ಗಂಟೆ ಮೇರೆ ಜೈದಿನ ಅರ್ಲಾಕಿದಿರಿ ಜಕಡೆ ಜೈದಿರಿ ಜಕಡೆ ರಾತ್ರಿನೇ ಜೈದಿರಿ ಘಾಟ್ ಸೆಕ್ಷನ್ ಪೋನಾಗ ಮಾತೆಲ್ಲ ಜಾಗ್ರತೆ ದಯಪಂಡ ಕಡೆ ತೋಪ ಆಯ್ತು ಸ್ವಲ್ಪ ಫುಲ್ಲು ಗುಡ್ಡ ಪೂರ ಜರಿದ್ದು ಬಾರಿ ಆತಲ್ಲ ನಮ್ಮಲ್ತಿತ್ತ ಬಿದಾಡೋಡ್ರಪ್ಪ ಮಂದೇಕದ ನಿದ್ರೆ ಕನ್ನಡಿತ್ತನಲ್ಲ ಇಂಚಿನ ಪೂರ ಸೀನರೀಸ್ ತುಯರ ತಿಕ್ಕನಾಗ ಹೊರಕ್ಕೆ ನಿದ್ರೆ ಬಲಿಪುಂಡು ಆತ್ ಶೋಕುಂಡು ತುಲೆ ಇಂಚಲ ಬೀಚ್ ರೋಡ್ ಕೈತಲ್ಲ ಅಂಡು ಬೀಚ್ ರೋಡ್ ತಂದು ಮತ್ತ ಸ್ವಲ್ಪ ಘಾಟ್ ಸೆಕ್ಷನ್ ಇನಿ ನಿಜವಾದ ಘಾಟ್ ಮಸ್ತ್ ಮಲ್ಲ ಅಂದ ಸ್ವಲ್ಪ ಶಿರಾಡಿ ಘಾಟ್ ಈತ ಸಮಯ ಪೋಯಿನಿಟ್ಟು ದಯ ಬಂಡ ಒಂಜಿ ಮೇಟ್ ನಿದ್ರೆ ಹೋಯ್ತು ಅಂದಿತ್ತಂಡು ಒಟ್ರಶಿ ನಿದ್ರೆ ಬರೋದಿತ್ತನು ಅಂಚಾದ ಒಂಜಿ 2 ಸರ್ತಿ ಸೈಡ್ ಬಾಡ್ದ ಒಂಜಿ ಅರ್ಧ ಗಂಟೆ ಜೆತ್ತೆ ಇದಿನ ಬಿಲ್ಕುಲ್ ಆಪುಜಿ ಡ್ರೈವಿಂಗ್ ಆನ್ ಬ್ರೇಕ್ ನಿದ್ರೆ ಬನ್ನಾಗ ಡ್ರೈವಿಂಗ್ ಆನ್ ಬೇರೆ ಬಾರಿ ಕಷ್ಟ ದಯ ಬಂಡ ನೈಟ್ ಡ್ರೈವಿಂಗ್ ಪೂರ ಆಪುಜಿ ಅದೇ ಅಂಚಾದ ನಿದ್ರೆ ಒಂಜಿ ಬಾರಿ ಡೇಂಜರ್ ಡ್ರೈವಿಂಗ್ ಟೈಮ್ ನಿದ್ರೆ ಬತ್ತನ ಡ್ರೈವ್ ಮನ್ಪೆರ್ಲ ಬಲ್ಲಿ ಸೈಡ್ ಬಾರ್ದು ಒಂಚೂರು ಬಿಡ್ತು ಜೆತ್ತನ್ಲ ಮಲ್ಲೆಜ್ಜಿ ಡ್ರೈವ್ ಮನ್ಪೆರ ತತ್ತಲ ಪೋಚಿ ಅರ್ಲ ದಯ ಬಂಡ ಒಂಜಿ ಹೊರ ಖಾಲಿ ಕಣ್ಣಡ್ಡ ಅಂಡಲ ಗಾಡಿ ಸೈಡ್ ಬೋದು ಉಪ್ಪುಂಡು ಬಾರಿ ರಿಸ್ಕ್ ಅಂಚದು ಜಾಗ್ರತೆ ಬಿಟ್ಟಿಗೆ ಪೋಡಿಗೆ ದಯ ಬಂಡ ಕೋಡೆ ರಾತ್ರಿ ನಾನು ಪಿದಾಡುವೆ ಅಂದು ಪಂಡಿ ಪಕ್ಕ ಸರಿ ಕಟ್ಟು ನಿದ್ರೆ ಬಂದ ಜಲ್ಗೆ ದಯ ಬಂಡ ಅಲ್ಲೇ ಗೊತ್ತು ಹೆಂಗೆ ನೈಟ್ ಡ್ರೈವಿಂಗ್ ಆಪುಜಿ ಹಿಂಗೆ ಮಾಡ ಬರೋಡಿ ಇತ್ತು ಅನಿವಾರ್ಯ ಶಿವನ್ನಗ್ಲ ಕಾಂಡೆ ಪ್ರೋಗ್ರಾಮ್ ಉಂಡು ಬೊಕ್ಕ ಹೆಂಗೆ ನೈಟ್ ಪ್ರೋಗ್ರಾಮ್ ಉಂಡು ಬೊಕ್ಕ ನಾದಿರನ್ನು ಹಾಸನಾಗ ಬಿಟ್ರೆ ಇತ್ತು ಡ್ರಾಪ್ ಮನ್ಪೇರೆ ಅಂಚಾದ ಬರೋಡೆ ಅಂಡು ಆಜಿ ಟೋಟಲ್ ಆಜಾರೆ ಗಂಟೆ ಜರ್ನಿ ಅಲ್ತಿರ್ದು ಹಾಸನಾಗ ಹಾಸನಾಗ 2.5 ಗಂಟೆ ಹಾಸನ ತಿರುಗಿ 4 ಗಂಟೆ ಆಜಿ 7 ಗಂಟೆ ಟೋಟಲ್ 7 ಗಂಟೆ ಜರ್ನಿ ಅಂಚೆ ಅದು ಪಂಡ ಪರ್ಫಾರ್ಮ್ಲ ಮಂತ್ ಇತ್ತದ ಸ್ಟೇಜ್ ಅಂಚೆ ಅದು ಚೂರು ಜಾಸ್ತಿ ಬೇಕು ಬೊಕ್ಕ ಫೋನಾಗಲ್ಲ ಡ್ರೈವಿಂಗ್ ಮಂತಿತ್ತು ಅಂಚ
ಅದು ಚೂರು ಮುಷ್ಕಿಲ್ ತೆರಪ್ಪ ಬೋದು ಇಲ್ಲ ಬೋದು ಜೆಪ್ಪೋಡು ಅಕ್ಲ ಕಾತೊಂದುಲ್ಲೇರು ಹೋಯ್ ಇಲ್ಲಿ ರೀಚ್ ಆಯನ ಬಿಟ್ಟೆನ ಮೂಲಲ್ಲೇರು ಬಿಟ್ಟೆಲ್ಲ ಬಾಬಲ ಅದು 10 ಆಂಡ್ ಸ್ವಲ್ಪ ಮಾಣಿಡು ಭಯಂಕರ ಬ್ಲಾಕ್ ಇತ್ತದು ಲೇಟ್ ಆಂಡ್ ಆಯ್ತು ಒಂಜಿ ಪೋದು ತಿಂಡಿ ತಿಂದು ಒಂಜಿ ಜೆಪ್ಪಡು ಅಂತ ಬರ್ತು ಎಂಕ್ಲು ಅಲ್ಪಡ್ದು ಪಿದರ್ದು ಬತ್ತ ಲೇಪಂಡ ಎಂಕ್ ಬಯ್ಯ ಕೋಡಿ ಕಳ್ಳು ಪ್ರೋಗ್ರಾಮ್ ಇನಿ ಅಂಚಾದ ಭಕ್ತಿರ ಸಮಾಜದ ಕಾರ್ಯಕ್ರಮ ಉಂಡು ಐಕ್ ಕೋಡಿ ಎಂಕ್ ಬಂಡ ಹೋಯ್ ಬೊಕ್ಕ ಅಲ್ಪ ಅಲ್ಪ ಚೌತಿದ ಗಣಪತಿ ಗುಳ್ಳದೆ ಭಾರಿ ಖುಷಿ ಆಪಣ ಒಂಜಿ ಪಾಸಿಟಿವ್ ವೈಬ್ ಭಾರಿ ಶೋಕ ಆಪುಂಡು ತೀಯರ್ಲ ಅಲ್ಪ ಅಲ್ಪ ಭಜನೆಗೆ ಏನೊಂದು ಕೊಡೋದು ಬೊಕ್ಕ ಲೈಟಿಂಗ್ ಪೂರ ಪಾಡ್ದು ಬೇರೆ ಭಾರಿ ಶೋಕ ಆಪು ಕುಡ್ಲ ಫುಲ್ ಮಿಂಚಿಂಗ್ ಉಂಡು ಅಂಚ ಮಧ್ಯಾಹ್ನ ಹೋದು ಒಣ ಸಾಯಿ ಬೊಕ್ಕ ಜೆಪ್ಪೆರೆ ಅಪ್ಪಗನ ಜೆಪ್ಪೆರೆ ಆಯ್ತು ದಯಪ ನಮ್ಮ ಕಾಲ್ ಬರೋದು ಇಂಥ ಪ್ರೋಗ್ರಾಮ್ದು ಪೂರ ಚೂರು ಫಾಲೋ ಅಪ್ ಮಾಡ್ಬೋಡು ಅಪ್ಪನಕ್ಲೇನು ಐದು ಬೊಕ್ಕ ಜೆತ್ತಿನ ಏನಿತ್ತು 4 ಇರುವ ಆತ ಲಕ್ಕನಾಗ 4 ಇರುವ 30 ಲಕ್ಕ ಆಯ್ತು ದಯಪ ನಿಂಗೆ ಆಜಿ ಮುಕ್ಕಾಲು 7 ತುಲ ಎಡೆ ಪೋಡು ಅಂಚಾರ ರಪ್ಪ ಒನಸ್ ಮಂತ್ ಇತ್ತ ಅಲ್ತು ಪಿದಾಡಿಯ ಆಯ್ತು ಇಲ್ಲಾಗ ಬೋದು ರಪ್ಪ ಮೀದು ಎಂಚಿನೆ ಅಲ್ಲ ಇಲ್ಲ ಬರ್ಬಾರೆ ಇಲ್ಲ ಬೋದು ಮೀದು ಹೇಳ್ತಿದ್ರು ಚೌತಿದ ಕೋಡಿಕಾಲದ ಪ್ರೋಗ್ರಾಮ್ പോകുന്നില്ല ಲಾಸ್ಟ್ ಟೈಮ್ ಲಾಗ್ ಎಲ್ಲ ಬಂದಿತ್ತೆ ಅಡ್ವಾನ್ಸ್ ತಂದು ಬಂದಾಗ ಏತು ಬೇಗ ದಿನ ಹೋಗ್ಬಂದಿಲ್ಲ ಇನಿ ಪ್ರೋಗ್ರಾಮ್ ದಿನ ಬತ್ತದ್ಲಾಂಡ್ ಇನಿ ಕಾರ್ಯಕ್ರಮ ಅಂತ ಒಂದು ಮುಲ್ಪ ಮುರಣಿ ಇಂಕುಲ್ ಭಜನೆ ಬತ್ತಿತ್ತವು 100ನೇ ವರ್ಷ ಬಾರಿ ಒಂಜಿ ಇತಿಹಾಸ ಇತ್ತಿನಂಚಿನ ಭಜನ ಮಂದಿರ ಒಂದು ಪ್ರೋಗ್ರಾಮ್ ಸ್ಪಾಟ್ಗೆ ಏನು ರೀಚ್ ಆಯ ಅಂಚೆನೈತಿ ಸಭಾ ಕಾರ್ಯಕ್ರಮ ಒಂದುಂಡು ಸಭಾ ಕಾರ್ಯಕ್ರಮ ಆದ ಹಿಂಗೆಲ್ಲ ಪ್ರೋಗ್ರಾಮಿಂಗ್ ಸ್ಟಾರ್ಟ್ ಮಂತ ಆನ್ ಟೈಮ್ಗೆ ಕರೆಕ್ಟ್ ಸ್ಟಾರ್ಟ್ ಆಂಡ್ ಮತ್ತು ಸೌಂಡ್ ಚೆಕ್ ಪೂರಾದು ನಮ್ಮ ಪ್ರೋಗ್ರಾಮ್ ಏಪಲದಲ್ಕನೆ ಶುರು ಆಂಡ್ మీరు ಶಶಿ ಅನ್ನೆ ಬಾರಿ ಪೊರ್ಲುಡು ಮಿಮಿಕ್ರಿ ಮನ್ಪೇರು ಮೇರ್ಲೆ ಎಡ್ಡೆ ಮಿಮಿಕ್ರಿ ಆರ್ಟಿಸ್ಟ್ ಟೀಚರ್ ಬಂದಿದ್ದಾರೆ ಅಲ್ಲಿ ಕೆಂಪು ಸಾರಿ ನೋಡಿ ಬ್ಯಾಕ್ ಸೈಡ್ ಅಲ್ಲಿ ಟೀಚರ್ ಬನ್ನಿ ಟೀಚರ್ ಬರಲಿಲ್ಲ ಹಾಗೆ ಟೀಚರ್ ಕರಿಬಾರ್ದು. ಓಕೆ, ವಿಶೇಷವಾದ ಒಂದು ಕಾರ್ಯಕ್ರಮ ಮುಲ್ಪಲ ಅದು ಹೇಳ್ದೆ ಪ್ರೋಗ್ರಾಮ್ ಬಾರಿ ಪೊರ್ಲುಡು ಸಕ್ಸಸ್ ಆಂಡ್ ಮಾತೆರೆಗ್ಲ ಮಸ್ತ್ ಖುಷಿ ಆಂಡ್ ನಾನಿ ಭಟ್ರು ಸೌಮ್ಯಕ್ಕ ಸುರೇಶ್ ಅನ್ನೆ ಅಭಿಜಿತ್ ಬ್ರೋ ಸತೀಶ್ ಅನ್ನೆ ಮನೋಜು ಸಂತು ಮಕ್ಕಳೇ ಮಾತೆರೆಗ್ಲ ಕೊಡೋರ ಥ್ಯಾಂಕ್ ಯು ಬಾರಿ ಪೊರ್ಲುಡು ಪ್ರೋಗ್ರಾಮ್ ಸಕ್ಸಸ್ ಆಂಡ್ ಎಂಕುಲೋವೆ ವ್ಲಾಗ್ ಪಾಡಂದೆ ಮಸ್ತ್ ಟೈಮ್ ಆದಿತ್ತು ದಯಾಗಂದು ಕೇಳಂದ ಒಂಚೂರು ಕಾರ್ಯಕ್ರಮದ ಗಡಿಬಿಡಿ ಬೊಕ್ಕ ಒಂಚೂರು ಅಂಚಿಂಚಿ ಓಡಾಟ ಪೂರ ಜಾಸ್ತಿ ಇತ್ತಂಡು ದಯಮಂತ ಬೇಜಾರು ಮನ್ಪುಚ್ಚಿ ಐನಾತ್ ಖಂಡಿತವಾದ್ಲ ಎಂಕುಲು ವೀಡಿಯೋಸ್ ಪಾಡೊಂದುಪ್ಪ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋಲ್ಮೇಲು.